Hi friends, welcome back to my YouTube channel. So ಮಸ್ತ್ ದಿನ ದಿಂಚೆನು ವ್ಲಾಗೆ ಮಲ್ತೊಂದುಲ್ಲೆ ಆ್ಯಂಡ್ ಇತ್ತೆ ವ್ಲಾಗ್ಲ ಖಾಲಿ ಆಂಡ್ ನಾನು ನೆಕ್ಸ್ಟ್ ದೂರ ಪೋಪಿನ ತೂವೋಡು ಅಂಚದಿತ್ತೆ ನೆಕ್ಸ್ಟ್ ದಾದ ವೀಡಿಯೋ ಮಲ್ಪೊನಿ ಹಿಂಗೆ ಯೋಚನೆ ಮಲ್ತೊಂದಿತ್ತೆ ಐಕ್ಯಾನ ಎಣ್ಣೆ ಇತ್ತೆ ಪೊಣ್ಣುಲೆಗ್ ಮಸ್ತ್ ಇಷ್ಟದಾದ ಆರ್ನಮೆಂಟ್ಸ್ ಡ್ರೆಸ್ ಬ್ಯಾಗ್ ಸ್ಲಿಪ್ಪರ್ಸ್ ಅಂಚ ಆ್ಯಂಡ್ ಎಂಕ್ ಮಸ್ತ್ ಇಷ್ಟ ಏನು ಇಯರಿಂಗ್ ಕಲೆಕ್ಷನ್ ಇಯರಿಂಗ್ಸ್ ಪಂಡೆ ನೋಡೆ ಪೋಂಡಲ ಜಾತ್ರೆ ಪೋಂಡಲೆ ಇಯರಿಂಗ್ಸ್ ಜೊತೆನು ಅಂಚಾದೆ ಎಂದ ಒಂದು ಇಯರಿಂಗ್ ಕಲೆಕ್ಷನ್ ವೀಡಿಯೋ ಮಲ್ಪರೆ ಬಲ್ಲಿ ಪಂಡ ಆಂಡ್ ಆ್ಯಂಡ್ ನಿಕ್ಲಿಗ್ಲ ಗೊತ್ತಪ್ಪು ನನಗೆ ಏತ್ ಇಯರಿಂಗ್ ಕಲೆಕ್ಷನ್ ಉಂಟು ಓ ಪೂರ ಇಯರಿಂಗ್ ಕಲೆಕ್ಷನ್ ಉಂಟು ಸೊ ಅವೇನು ಪೂರ ನಿಕ್ಲಿಗೆ ಶೇರ್ ಮಾಡ್ತೆ ಸೊ ಇತ್ತೆ ನಮ್ಮ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಸೊ ಎನ್ನ ಫಸ್ಟ್ ಇಯರಿಂಗ್ ಕಲೆಕ್ಷನ್ ಒಂದು ಎನ್ನ ಫಸ್ಟ್ ಇಯರಿಂಗ್ ಪಂಡ ಯಾನು ಹಿಂಗೆ ಸತ್ತಿ ಬಂದೋಡ ಹಿಂಗೆ ಇಂಚ ಫ್ಯಾನ್ಸಿ ಪೂರ ಹಿಂಗೆ ಇಯರಿಂಗ್ಸ್ ಸೆಟ್ ಹಾಕುಜಿ ಹಿಂಗೆ ಗೋಲ್ಡ್ ಇಯರಿಂಗ್ಸ್ ಸೆಟ್ ಆವಂತೀನಿ ದುಂಬು ಅಂಚ ಏನಡ ದುಂಬು ಕಲೆಕ್ಷನ್ ಇರ್ತಿದ್ವಿ ಇತ್ತೆನ್ನ ಇಯರಿಂಗ್ ಕಲೆಕ್ಷನ್ ಆವೊಂದುಂಡಿತ್ತು ಚೂರು ಹಿಂಗೆ ಒಮ್ಮುಂಡಿತ್ತು ಬಿಕ್ಕು ಪೂರ ಇಯರಿಂಗ್ಸ್ ಅಂಚದ್ದು ಏನಿತ್ತು ಇಯರಿಂಗ್ ಕಲೆಕ್ಷನ್ ಸ್ಟಾರ್ಟ್ ಮಾಡ್ತದೆ ಫಸ್ಟ್ ನಾನು ದೆತ್ತೊಂದಿನ ಇಯರಿಂಗ್ಸ್ ಉಂಡು ಇಯರಿಂಗ್ಸ್ ಆಯ್ತು ಸ್ಟೋನ್ ಆಯ್ತು ಮುತ್ತು ಪೋತುಂಡು ಸೊ ಉಳುತುಳು ಎನ್ನೆತ್ತ ಫೋಟೋಲ ಪಾಡುವೆನು ಅವೆಲ್ಲ ತೂಲೆ ಎಟ್ಟು ಕ್ಲಿಯರ್ ತೋಜ್ಜಿಂಡ ಸೊ ಒಂದು ಎನ್ನ ಫಸ್ಟ್ ಇಯರಿಂಗ್ ಏನು ಕುದ್ರೋಳಿಗೆ ದಸರಾ ಟೈಮ್ ಇಡು ಮಂಗಳೂರು ದಸರಾ ಟೈಮ್ ಇಡು ಪೋತಿನ ಟೈಮ್ ಇಡು ಏನು ದೆತ್ತೊಂದು ನಿಕ್ಕ ರೇಟ್ ಎತ್ತು ಗೊತ್ತುಂಡೆ 100 ಇಯರಿಂಗ್ಸ್ 100 ರೂಪೀಸ್ದೆನ್ನ ಎನ್ನ ಫಸ್ಟ್ ಏನು ಏಪಲ್ 50 ಜಾಸ್ತಿ ಪೋಪುಜೆ ಎನ್ನ ಪಂಡ ಪ್ರೈಸ್ ಪೂರ ಏನು ದೆತ್ತೊಂಡ ಓಲ ಇಯರಿಂಗ್ಸ್ ಅವಡು ಹೋಯ್ತಲ್ಲ ಅಂಡ ನೆಕ್ 100 ಕದಾ ದಾನಿ ಹಸ್ಬೆಂಡ್ ಓಕೆ ಪಂಡಿ ಏನು ಇಯರಿಂಗ್ಸ್ ದೆತ್ತೊಂಡೆ ದೆನ್ನ ಫಸ್ಟ್ ಸೊ ಇತ್ತೆ ಸೆಕೆಂಡ್ ಇಯರಿಂಗ್ಸ್ ತುಕನ ಸೆಕೆಂಡ್ ಇಯರಿಂಗ್ಸ್ ಒಂದೆನ್ನ ಸೆಕೆಂಡ್ ಇಯರಿಂಗ್ಸ್ ತೋಜ್ಜಿಂಡ ನಾನು ಪಿಕ್ಸ್ಲ ಪಾಡುವೆ ಫೋಟೋಲ ಐತ ಪಾಡುವೆ ತೊಟ್ಟಿಗೆ ವೀಡಿಯೋದೊಟ್ಟಿಗೆ ತೂಲೆ ಒಂದು ನಾನು ಪೆರ್ರದ ಜಾತ್ರೆದ ಟೈಮ್ ಈ ವರ್ಷದ ಪೆರ್ರದ ಜಾತ್ರೆ ಟೈಮ್ ಇತ್ತು ಪೋಯಿ ವರ್ಷದ ಪೆರ್ರದ ಜಾತ್ರೆದ ಟೈಮ್ ಹಿಡ್ದೈತೆ ನಾ ಆಲ್ ಟೈಮ್ ಫೇವ್ರೇಟ್ ಉಂಡು ಯಾನು ದೂರ ಪೋಂಡಲ್ಲಿ ಹೈಯೆಸ್ಟ್ ಉಂಡುವೆ ಪಾಡು ಇಂಚಿನ ಇಯರಿಂಗ್ಸ್ ಏನು ಪಾಡುವೆ ಯಾನು ನೆಕ್ ಲೈಕ್ ರೀಲ್ಸ್ ಮಲ್ಪುನಾಗ ವೀಡಿಯೋಸ್ ಮಲ್ಪುನಾಗ ಅವಾಗ ಮಾತ್ರ ನಾನು ಇಂಚಿನ ಇಯರಿಂಗ್ಸ್ ಪಾಡಲಿ ಇನ್ನು ಜಾಸ್ತಿ ಏನು ಯೂಸ್ ಮಲ್ಪುಜಿ ಇಂದು ಜಾಸ್ತಿ ಯೂಸ್ ಮಲ್ಪುನ ಇಂಕ್ ಮಸ್ತ್ ಇಷ್ಟ ಒಂದು ಇಯರಿಂಗ್ಸ್ ಅಂಚ ಒಂದೊಂದು ನೆಕ್ಸ್ಟ್ ಇಯರಿಂಗ್ಸ್ ಮೈ ಫೇವ್ರೇಟ್ ಸೊ ಸೆಕೆಂಡ್ ದಾಂಡಿತ್ತು ಥರ್ಡ್ ಇತ್ತು ನೆಕ್ಸ್ಟ್ ದ ಇಯರಿಂಗ್ಸ್ ದಿಸ್ ಒನ್ ಒಂದು ದಾರೆ ಗೊತ್ತುಂಡೆ ಎಂಕೊಂಜಿ ನೆಕ್ಲೆಸ್ ಇಷ್ಟ ಅಂಡು ಪಂಡ ಅಂದು ಸೆಟ್ ಇತ್ತೀನಿ ಹಿಂಗೆ ನೆಕ್ಲೆಸ್ ಇಷ್ಟ ಅಂಡು ನೆಕ್ಲೆಸ್ ಏರ್ಲ ಕೊರ್ಪುಜೇರು ಖಾಲಿ ಸೆಟ್ ಇತ್ತು ಸೆಟ್ ಕೊರ್ಪುಜೇರು ನೆಕ್ಲೆಸ್ ಖಾಲಿ ಒಂಜಿ ಸಿಂಗಲ್ ಕೊರ್ಪುಜೇರು ಅಂಚೆ ದಾದ ಅನ್ಪುನಿ ಇಂಕ ಅವು ಬೋಡಿತ್ತೀನಿ ಪಂಡ ಈ ನೆಕ್ಲೆಸ್ ಬೋಡಿತ್ತಾನೆ ಅಂಚೆ ದಾದ ಅನ್ಪುನಿ ಇಂದೇನು ದೆತ್ತ ನೋಡಿ ಅಂಟ ಐತೊಟ್ಟಿಗೆ ಒಂದುಲ ಬರ್ತೇನೆ ಒಂದೇನು ಜಾಸ್ತಿ ಪಾಡಿದ್ದು ತೂನಾಗ ಲಂಬಣಿಲಕ ತೋಜು ಐಕ್ಯಾನ ಒಂದೇನು ಜಾಸ್ತಿ ಪಾಡುನಿದ್ದೀನಿ ಪಾಡುನಿಲ್ಲ ವರನದಾನ ಪಾಡ್ದೆ ಅತ್ತೆ ಜಾಸ್ತಿ ಅನ್ನೊಂದು ಪಾಡ್ದಿಜ್ಜಿ ವರನದಾನ ಪಾಡ್ದಿಜ್ಜಿ ಜಾಸ್ತಿ ಪಾಡ್ದಿಜ್ಜಿ ಅಂಚೊಂದು ಥರ್ಡ್ ಇಯರಿಂಗ್ಸ್ ಒಂದು ಲಂಬಾಣಿಲಕ ತೋಜು ಐಕ್ಯಾನ ಪಾಡು ನಿಜ್ಜಿ ಸೊ ನೆಕ್ಸ್ಟ್ ದ ಇಯರಿಂಗ್ಸ್ ಎಂಕ್ ಸ್ಪೆಷಲ್ ದಯ ಪಂಡ ನಾನು ತೋಜ್ಪವನ ಸ್ಪೆಷಲ್ ಎಂಕ್ ಎನ್ನ ಇಯರಿಂಗ್ ಕಲೆಕ್ಷನ್ ಇದು ನಾ ಬೇತ ಪೂರ ಪರ್ಚೇಸ್ ಮಾಡ್ತೀನಿ ಬಟ್ ಎಂಕ್ ಗಿಫ್ಟ್ ತಿಕ್ಕಿದ್ದೀನಿ ಎನ್ನ ಫ್ರೆಂಡ್ ಎಂಕ್ ಗಿಫ್ಟ್ ಕೊಡ್ತೀನಿ ಸೊ ಎಂಕ್ ಅವು ಸ್ಪೆಷಲ್ ಪಂಡ ಇಂಕೆ ಎಲ್ಲ ಗಿಫ್ಟ್ ಕೊಡ್ತಿದ್ದೇರು ಪಂಡ ಏನು ಎಕ್ಸ್ಪೆಕ್ಟೇಷನ್ ದೀಪುಜಿ ಸರ್ಪ್ರೈಸ್ ಇಷ್ಟ ಗಿಫ್ಟ್ ಇಷ್ಟ ಆ್ಯಂಡ್ ಎಕ್ಸ್ಪೆಕ್ಟೇಷನ್ ಎರಡಲ್ಲ ದೀಪುಜಿ ಅದು ಅಂಡ್ ನನ್ನ ಫ್ರೆಂಡ್ ಎಂಕ್ ಗೊತ್ತಿದ್ದಕ್ಕೆ ಕೊಂಚ ಇಯರಿಂಗ್ಸ್ ಕೊರಿಯಾలి ఇంక ಸರ್ಪ್ರೈಸ್ అండి ఇద్దము టేర్లు ఇంకా అంచి గిఫ్ట్ కొర్తిజేరు అంచ ಯಾನ್ ಪಾತೆರೊಂದುಲ್ಲೆ ಬಟ್ ತೋಜ್ಕೊಂಡಿಜ್ಜಿ ಎನ್ನ ಇಯರಿಂಗ್ಸ್ ಸೊ ನೆಕ್ಸ್ಟ್ ಎನ್ನ ಫ್ರೆಂಡ್ ಗಿಫ್ಟ್ ಕೊಡ್ತೀನಿ ಇಯರಿಂಗ್ಸ್ ಹೋಗುತ್ತದೆ
ನೆಂಟು ನನ್ನ ಫ್ರೆಂಡ್ ಗಿಫ್ಟ್ ಕೊಡ್ತೀನಿ ಆ್ಯಂಡ್ ನಾನು ದೂರಲ್ಲ ಪಾಡ್ತೀನಿ ಇಂಕ ಒಂದು ಬೇಜಾರು ಉಂಟು. ನೆಕ್ಸ್ಟ್ ದೂರ ಅಂಡಲ್ಲ ಪೋನಾಗ ಏನು ವ್ಲಾಗ್ ಮಾಡಿದೆ ಅಪ್ಪಗೆ ನಾನು ಇಯರಿಂಗ್ಸ್ ಪಾಡ್ದಿಪ್ಪೆ ಆ್ಯಂಡ್ ನಿಕ್ಲಿಗ್ಲ ಪನ್ಪೆನ್ನ ಫ್ರೆಂಡ್ ಕೊಡ್ತೀನಿ ಪಂದ ಆ ವ್ಲಾಗ್ ಇಲ್ಲ. ಸೊ ಇತ್ತೆ ನಾನು ಇಯರಿಂಗ್ ಕಲೆಕ್ಷನ್ ಮಾಡ್ತೀನಿ, ಇಯರಿಂಗ್ದ ಬಗ್ಗೆ ಕಲೆಕ್ಷನ್ದ ಬಗ್ಗೆ ಪಾಡ್ತಿದ್ದೆ. ಸೊ ಒಂದು ಶೋಕ್ ಉಂಡತ್ತೆ, ಒಂದು ಗೋಲ್ಡನ್ ಕಲರ್, ಒಂದು ಗೋಲ್ಡನ್ ಕಲರ್ಡ್ ಉಂಡು ನೆತ್ತ ಮುತ್ತು ನೆತ್ ದುಂಬೆ ಅನ್ನೋದು ಒಂದು ತಜ್ಪಾದಿತ್ತೆ ಇಂದೆತ್ತ ಇಯರಿಂಗ್ಸ್ ತುಲೆ. ಒಂದು ವೈಟ್ ಉಂಡು, ಇಯರಿಂಗ್ಸ್ ವೈಟ್. ನೆಕ್ಸ್ಟ್ ಇಯರಿಂಗ್ಸ್ ಗೋಲ್ಡನ್ ಕಲರ್ಡ್ ಉಂಡು. ನೆಕ್ಸ್ಟ್ ತುಕ ಏ ಪಂಡಾಲೆನ್ನ ಟ್ರೆಡಿಷ್ನಲ್ ಕೂಡ ಇಯರಿಂಗ್ಸ್ ಯೂಸ್ ಮಾಡ್ತಾರೆ. ನೆಕ್ಸ್ಟ್ ದ ಇಯರಿಂಗ್ಸ್ ಯಾನ ಫುಲ್ ಕನ್ಫ್ಯೂಷನ್ ಉಳ್ಳೆ ಯಾನಿಗೆ ಪೋಲ್ದೆ ತಂದಿನಿಂದ ನೆನಪಿದ್ರಿ ಪೂರತ್ತೆಲ್ಲ ನೆನಪು ನಿತ್ತ ತೊಚ್ಕೊಂಡು ಉಳ್ತಾರೆ. ಆ ಇಯರಿಂಗ್ಸ್ ಹಿಂಗೆ ಓಲ್ದೆ ತೊಂದೆ ನೆನಪಿದ್ರಿ ಇಂಕು. ನೆಕ್ಸ್ಟ್ ನೆಕ್ಸ್ಟ್ ದ ಇಯರಿಂಗ್ಸ್ ಪೂಜನಿ ನಾನು ಓಲ್ದೆ ತೊಂದೆ ಗೊತ್ತಿದ್ರಿ ಅನ್ಬಕ್ಕ ಒಂದೇನು ಜಾಸ್ತಿ ಇಲ್ಲ ಪಾಡ್ದಿಜ್ಜಿನ ಅಂದೆ ಪಾಡ್ದಿಜ್ಜಾನೊಂದು ಯಾವ ಪೂರ ನಾವೇ ಹೈಯೆಸ್ಟ್ ಕಡೆ ಪೆರದ ಜಾತ್ರೆಗೆ ತೊಂದೆ ಪಂಡತ್ತೆ ಒಂಜು ಮಾತ್ರ ಹೈಯೆಸ್ಟ್ ಯೂಸ್ ಮಾಡ್ತೀನಿ ಓಲ ಹೈಯೆಸ್ಟ್ ಯೂಸ್ ಮಾಡ್ತಿದ್ದಿಜ್ಜಿ ಯೂಸ್ ಮಾಡ್ಕೊಂಡಲ್ಲ ಓಲ ರೀಲ್ಸ್ದು ವೀಡಿಯೋಸ್ದು ಯೂಸ್ ಮಾಡ್ತಿದ್ದು ಯೂಸ್ ಮಾಡ್ತಿದ್ವಿ ಇದೆಲ್ಲ ಯೂಸ್ ಮಾಡ್ಕೊಡ್ದು ಅದು ಪಂಡು ಇಂಜಿ ಫಿಟ್ ಉಂತಿಲ್ಲ ಕೊಟ್ಟಳು ಕೊಡೊಂದು ಲೂಸ್ ಉಂತಿದ್ದು ಪಂಡ ಇಂಚ ಫುಲ್ ಬೆಂಡ್ ಅದು ಉಂತಿಲ್ಲ ಕೊಟ್ಟಳು ಐಕ್ಯನು ಹಿಂದೇನು ಯೂಸೇ ಮಾಡ್ತಿದ್ದಿಜ್ಜಿ. ಈಗ ನೆಕ್ಸ್ಟ್ ನಾನು ಸೆಟ್ ಮಾಡ್ತಿತ್ತು ಇಯರಿಂಗ್ ಪಾಡ್ವ. ನೆಕ್ಸ್ಟ್ ದ ಇಯರಿಂಗ್ಸ್ ಪೂರಲ್ಲ ಒಂಜಿ ಅಂತಾರೆ ಟ್ರೆಡಿಷ್ನಲ್ ಲುಕ್ ಕೂಡ ಉಂಟು ಆ್ಯಂಡ್ ಎನ್ನಡ ಒಂಜಿ ಇಂಚವು ಪಂಡ ನಮ್ಮ ಮಾಡರ್ನ್ ಲುಕ್ಲ ಟ್ರೆಡಿಷ್ನಲ್ ಲುಕ್ ರಡ್ಡೆಕ್ಲ ಶೂಟ್ ಅಪ್ಲಕ್ಕೆ ಎನ್ನಡ ಇಯರಿಂಗ್ಸ್ ಇತ್ತಿಜ್ಜಿ ಆ್ಯಂಡ್ ಇಂಕ ಅವು ದೆತ್ತ ನೋಡು ಪನ್ಪುಡು ಒಂಜಿ ಆಸೆ ಅಂತುಂಡು. ಆ್ಯಂಡ್ ನೆಕ್ಸ್ಟ್ ನಾನು ಏಪದೇ ತೊಂದಿನಿ ಗೊತ್ತುಂಡೆ ಮುರಣಿ ನಾನು ಕಂಬ್ಲಾಗು ಪೋಯತ್ತೆ ವಾಮಜ್ಜುರುಗು ಅವಳು ಏನು ರಡ್ ಇಯರಿಂಗ್ ದೇತೊಂಡೆ ಒಂಜಿ ಇಯರಿಂಗ್ಸ್ ಅಂತ ಸ್ಪಾರ. ಇದು ಫಸ್ಟ್ ಇಯರಿಂಗ್ಸ್ ಒಂದು ಫೋಟೋ ಪಾಡುವೆ ಒಟ್ಟಿಗೆ ಅವೆಲ್ಲ ತೂಲೆ ನೆಟ್ ಕ್ಲಿಯರ್ ತೋಜಿಜ್ಜಂಡ. ಸೊ ಉಂಡೆನ ನೆಕ್ಸ್ಟ್ ಇಯರಿಂಗ್ಸ್ ಮಸ್ತ್ ಫೇವ್ರೇಟ್ ಆಂಡು ಮಸ್ತ್ ಪಂಡು ಒಂಜಿ ಬೆರಡ್ ಜೆತ್ತೊಂದಿನ ಅಂಡ ನೆಕ್ಸ್ಟ್ ದೆಂಕೊಂದು ಫೇವ್ರೇಟ್ ಒಕ್ಕುಲ ತೋಜುಂಡು ತೊಟ್ಟಿಗೆ ಎಂಚ ತೋಜು ಟ್ರೆಡಿಷ್ನಲ್ ಡ್ರೆಸ್ಗಳ ಹಾಕೊಂಡು ಮಾಡರ್ನ್ ಡ್ರೆಸ್ಗಳ ಹಾಕೊಂಡು ಹೆಂಗದ ಅಂಚೆ ಎನ್ನುಂಡು ಅಂಚ ಹಾಕೊಂಡು ಬೊಕ್ಕ ಬೇತಕ್ಲೆ ಅಕ್ಲ ಮೈಂಡ್ ಸೆಟ್ ಬಿಡ್ತೀನ ಯೂಸ್ ಹಾಕೊಂಡು ಅಪ್ಪಣ ಸೆಟ್ ಆಪುನ ಇಜ್ಜಾಪ ಅಂದು ಇಂಕ್ ಮಾತ್ರ ಒಂದು ರಡ್ಡೆಕ್ಲ ಸೂಟ್ ಆಪುನ ಬಂದ ಆಪುನ ಇಂಕ್ ಫಸ್ಟ್ ಅಂಡ್ ಇಂದೊಂಜಿನ. ಸೊ ಐತ ನೆಕ್ಸ್ಟ್ ದ ಇಯರಿಂಗ್ಸ್ ಓಪಂಡ ಒಂದು ಲೈಟ್ ವೆಯ್ಟ್ದ ಪಂಡ ಹೆವಿ ಇಯರಿಂಗ್ಸ್ ಆಗ್ತದೆ ಲೈಟ್ ವೆಯ್ಟ್ ಕೆಲವು ಪುರ ಎನ್ನಡ ಪುನಃ ಹೆವಿ ಉಂಡು ಜಾಸ್ತಿ ಇಂಕ್ ಪಾಡ್ರೆ ಆಪುಜಿ ಪಂಡ ಕಿಬಿ ಪುನೆಲ್ಯ ಆತಾಟ್ ಮಲ್ಲ ಕಿಬಿತ ಪಂಡ ಉಂಟುಂಡು ಬೇನೆ ಅಪ್ಪನ ಕಿಬಿ ಅಂಚೊಂದು ಲೈಟ್ ವೆಯ್ಟ್ ಏಪನ ಒಂಜಿ ಎನ್ನ ಓಲ ಜಾತ್ರೆ ತೂದಿತ್ತೆ ಅಂಡ ತೂತಿನಿ ಮಾತ್ರ ಇಂಕದನ್ನ ಆತು ಲೈಕ್ ಒಂದು ಇತ್ತಿಜ್ಜಿ ದಯಪಂಡ ಅವು ಒಂಥರ ಹೆವಿ ವೆಯ್ಟ್ ಉಪ್ಪುಂದು ಎನ್ನುಂತ ಒಂದು ಕಿಬಿಕ್ಕು ದುನ್ನ ಬೂರುಜಿ ಲೈಟ್ ವೆಯ್ಟ್ ಉಂಡು ಆ್ಯಂಡ್ ಒಂದು ಇಷ್ಟ ಅಂಡ್ ಇಂಕ್ ಅಂದುಲ್ಲ ಒಂದುಲ್ಲ ಹ್ಯಾಂಗೆ ಕಮ್ಲಾಗ ಪೋದಿತ್ತೆ ಅವಳದೇ ತೊಂದರೆ ನೆಕ್ 50 ನೆಕ್ಲ 50 ಟೋಟಲ್ 100
ಎಕ್ಕಡೆ ಫಸ್ಟ್ ತಚ್ಪದಿನ ಖಾಲಿ ಒಂಜೇ ಸೆಟ್ಗೆ 100 ರೂಪೀಸ್ ಆ್ಯಂಡ್ ನೆಕ್ಸ್ಟ್ ದೆತ್ತೊಂದಿನ ಕಂಬ್ಳಾಗು ಪೋದಿಪ್ಪುನಾಗ ದೆತ್ತೊಂದಿನ ರಡ್ಡ್ ಸೆಟ್ಗೆ 100 ರೂಪೀಸ್. ಸೊ ನೆಕ್ಸ್ಟ್ ಪಂಡ ನೆಕ್ಸ್ಟ್ ಇಯರಿಂಗ್ಸ್ ಪಂಡ ಒಂದು ಯಾನವೇ ಪಂಡತ ಯಪ್ಪ ಕುದ್ರೋಳಿ ದಸರಾ ಅವು ಫಸ್ಟ್ದ ಪೋಯಿನ ವರ್ಷದ ದಸರದ್ದು ಇಂದು ನೆಕ್ಸ್ಟ್ದ 2022 ದಸರಾಗೆ ಹೋಗಿತ್ತೆ. ಆ ಟೈಮ್ ತೊಂದಿಲ್ಲ ದಾಯಪಂಡ ಏನಡ ಬ್ಲೂ ಕಲರ್ದ ಹೈಯೆಸ್ಟ್ ಟಾಪ್ಸ್ ಉಂಡು ಡ್ರೆಸ್ಸಸ್ ಉಂಡು ಅಂಚ ದೈಕ್ ಸೂಟ್ ಹಾಪುನತ್ತ ಒಂದು ಈ ಇಯರಿಂಗ್ಸ್ ತೆತ್ತೊಂಡೆ ಯಾನೊಂದು ಇನ್ನು ಇತ್ತ ಮಾತ್ರ ಪಾಡಿನ ಐದು ದುಂಬು ಪಾಡ್ದಿನಿ ಜೋರ ಬತ್ತಿ ನಾನಿದ್ದೆ ತೊಂದಿ ನಾನು ಫಸ್ಟ್ ಪಾಡಿ ಎಂಚ ತೊಂದು ತುಕ್ಕ ಬೊಕ್ಕದಾದ ನಂಗೆ ಕಿಬಿಕ್ಕೊಂಡು ಪಂಡ ಸ್ಟೋನ್ ಟೈಪ್ ಅತ್ತ ಡಿಸೈನ್ ತುಲೆ ನೆತ್ತ ನೆತ್ತ ಸ್ವಲ್ಪ ಡಿಸೈನ್ ಅಂದು ತುಲಿ ಒಂಥರ ಬಳ್ಳಿ ಹಾಕೊಂಡತೆ ಸ್ಟೋನ್ ಎಂಗೆ ಇಷ್ಟ ಡಿಸೈನ್ ಇಷ್ಟ ಆ್ಯಂಡ್ ಇತ್ತ ನೆಕ್ಸ್ಟ್ ನಾನು ಓಲ್ ದೂರ ಪೋಂಡಲ್ಲ ಆ್ಯಂಡ್ ಪಾಡು ಪಂಡ ನಾನು ಎನ್ನದಿಂದ ಅದು ಪಂಡೊಂದು ವೆಯ್ಟ್ ಉಂಡು ಕಿರಿಕಿರಿ ಹಾಕೊಂಡು ಅಂಚೆ ಎನ್ನದಿತ್ತೆ ನಾನು ಇನ್ನೀ ಪಾಡ್ದು ನಿಂಗೆ ದಾಲ್ ಅಂಚ ಆಯ್ತು ಅಂಚ ನೆಕ್ಸ್ಟ್ ನಾನು ದೂರಾಡಲ್ಲಿ ಪೋನಾಗ ಏನೋ ಒಂದೇನು ಪಾಡು ನೆಕ್ಕೆ ಇತ್ತು ಪಂಡ 50-30 ಅಂತ ನೆನಪಿದ್ದು 50-30 ಅಂತ ಗೊತ್ತಿಚ್ಚಿ ಆ್ಯಂಡ್ ಹೆಂಗೆ ಕರೆಕ್ಟ್ ನೆನಪು ಒಂಜಿ ಕಂಬ್ಳದ ತೊಂದಿನ ಬೊಕ್ಕೊಂಜಿಂದು ಬ್ಲೂ 30 or 50 ಸಮಥಿಂಗ್ ಆತ ನೆಕ್ಸ್ಟ್ ಫಸ್ಟ್ದೊಂಜಿ ಕುದ್ರೋಳಿ ಇರುತ್ತೆ ತೊಂದರೆ ತೋಚ್ಕೊಳತ್ತೆ ಅವು ಮಾತ್ರ ಮೂಜೆತ ಮಾತ್ರ ಪ್ರೈಸ್ ನೆನಪು ಬೊಕ್ಕ ಒಯ್ತಲ್ಲ ಹೆಂಗೆ ಪ್ರೈಸ್ ನೆನಪಿಚ್ಚಿ ದಾನ ಮಲ್ಪುನಿ ಇದೆ ಮಸ್ತ್ ದಿನ ಅಂಡು ನೆನಪಿನ ಶಕ್ತಿ ಕಮ್ಮಿ ಆಗ್ತಿತ್ತು ಆತೆಪ ನೋಡಿ. ಸೊ ಒಂದಾದಿತ್ತು ನನ್ನ ಇಯರಿಂಗ್ ಕಲೆಕ್ಷನ್ದ ವಿಡಿಯೋ. ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮಾಡ್ಲೆ, ಶೇರ್ ಮಾಡ್ಲೆ, ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ತೂಲೆ ಆ್ಯಂಡ್ ನಿಕ್ಲೆಗು ಓ ಇಯರಿಂಗ್ಸ್ ಇಷ್ಟ ಅಂಡ್ ಪಂದೆಂಗ್ ಕಮೆಂಟ್ ಪಲ್ನೆ ಆ್ಯಂಡ್ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಅದನ್ನ ಮುಟ್ಟ ಬಾಯ್.